ಫ್ರೆಂಡ್ಸ್ ಮೊದಲು ನಮಸ್ಕಾರ ಇಂಚೂರ್ ಮಾಡ್ತಿಲ್ಲ ತುಲೆ ಒಂಜಿ ಸಾಫ್ಟ್ವೇರ್ ಕಂಪೆನಿ ಒಂಜಿ ಸ್ಟಾರ್ಟ್ ಆಂಡ ಏತ್ ಜನಕ್ಕೂ ಕೆಲಸ ತಿಕ್ಕೊಂಡು ಏನು ತೊಯ್ಪವೆ ಪ್ರತಿ ಒರಿಯೆಗಳ ನಾನಾ ರೀತಿದ ಬೇಲೆ ತಿಕ್ಕೊಂಡು ಸೊ ಇನಿ ಒಂಜಿ ಎನ್ನೊಂಜಿ ಪ್ರಾಜೆಕ್ಟ್ ಒಂಜಿ ತಿಂಗಳು ನಡ್ತೊಂದುಂಡ ಹೊಸ ಒಂಜಿ ಶುರು ಮಲ್ತೊಂದುಲ್ಲ ಸೊ ಅಲ್ಪ ನಿಗ್ಲೆಗ್ ಏತ್ ಜನಕ್ಕೂ ಎಂಚಿನ ಪುರ ಬೇಲೆ ತಿಕ್ಕೊಂಡು ನಮ್ಮ ತೂಕವರ ಇತ್ತೆ ತುಲೆ ನಿಗ್ಲೆ ಮೂಲ್ ತುಲೆ ಒಂಜಿ ಮಲ್ಲ ಒಂಜಿ ಬಿಲ್ಡಿಂಗ್ ಆವೊಂದುಂಡು ಪಂಡ ಒಂಜಿ ಮಲ್ಲ ಒಂಜಿ ಸಾಫ್ಟ್ವೇರ್ ಕಂಪೆನಿ ದೆಟ್ಟು ತುಲೆ ಈ ಒಂಜಿ ಕಂಪೆನಿ ಶುರು ಆಯ್ತು ಬುಕ್ಕ ಪಂಡ ಕೆಲಸ ಅಂದ್ ಪಂಡ ಮಾತೆರಗ್ಲ ಕೆಲಸ ದೈಕೊಂಡು ಪಂಡ ನಿಗ್ಲೆ ತುಲೆ ಡ್ರೈವರ್ನಗ್ಲೆಗ್ಲ ಕೆಲಸ ದೈಕೊಂಡು ಬುಕ್ಕ ಪ್ರತಿ ಒಂಜಿ A to Z ದಾಗಲಿ ಪಂಡ ಸೆಕ್ಯೂರಿಟಿ ಗಾರ್ಡ್ನಗ್ಲೆ ತಿಕ್ಕೊಂಡು ಬುಕ್ ಎಂಚಂದ್ ಪಂಡ ಟೈಲ್ಸ್ ಬೇಲೆ ಮನ್ಪುನಗ್ಲೆಗ್ ಬೊಕ್ಕ ಲೇಬರ್ ವರ್ಕ್ ಮನ್ಪುನಗ್ಲೆಗ್ ಬೊಕ್ಕ JCB ಆಪ್ರೇಟ್ ಮನ್ಪುನಗ್ಲೆಗ್ ಬೊಕ್ಕ ಸೆಂಟ್ರಿಂಗ್ ಕೆಲಸದಾಗ್ಲೆಗ್ ಬೊಕ್ಕ ಎಲೆಕ್ಟ್ರಿಕಲ್ ವರ್ಕ್ದಾಗ್ಲೆಗ್ ಪ್ರತಿ ವರಿಯಾಗ್ಲ ಏನು ಮನ್ಪುನಗ್ಲೆಲ್ಲ ಒಂಜಿ ಕೆಲಸ ಆಪುಂಡು ಈ ಒಂಜಿ ಸಾಫ್ಟ್ವೇರ್ ಕಂಪೆನಿ ಸ್ಟಾರ್ಟ್ ಆಂಡ ಇಲ್ಲ ಮೆಟೀರಿಯಲ್ ತುಲೆ ಈ ರೀತಿ ಕಟ್ಟದು